ಮಾತೆರ್ಗ್ಲ ನಮಸ್ಕಾರ. ಯಾನ್ ಇನಿತ ದಿನ ದಾದ ಪೂರ ಮನ್ಪೆ ಪಂಡುದು ನಿಕ್ಲೆನೊಟ್ಟಿಗೆ ಶೇರ್ ಮಲ್ಪೆ. ಇತ್ತೆ ತುಳಸಿ ದೇವರಿಗೆ ನೀರು ಪಾಡೊಂದುಲ್ಲೆ. ಬಸ್ಸುಗು ಪೂಲ ಇಜ್ಜಿ ಇಂದೆನ ಮಸ್ತ್ ಏತ್ರ ಇತ್ತುಂಡು ದಾಸವಾಳ ಖಾಲಿ ಮಂದಿ. ಯಾನಿತ್ತೆ ಚಾ ಬರಂದುಲ್ಲೆ, ಚಾದ ಚಪಾತಿ. ಆಂಡಲ ಪೇಪರ್ ತೂಯಿನ ಮನಸ್ಸು ಸಮಾಧಾನ ಹೆಚ್ಚು. ಇತ್ತೆ ಈ ಮೊಬೈಲ್ ಬತ್ತಕ್ಕೆ ಪೇಪರ್ ಇರ್ಬೋದು. ಒಂಜಿ ಉದಯವಾಣಿಲ, ಒಂಜಿ ಹೊಸದಿಗಂತಲ್ಲ, ರಡ್ಡ್ ಪೇಪರ್ ಇತ್ತು ಬೋಡಿ. ಎಂಕ್ಲ ರಾಕಿನಿ ವಾಕಿಂಗ್ ಎರೊಂಡು ಯಾನ್ ಕೊನೊಯ್ಜಿ ನಾಯಕ ಸಮಾಧಾನನೇ ಇಜ್ಜಿ. ಕಾಂಡೆಲ ಬನ್ನ ಕಾಪಿ ಬೈಯಲ ಕಾತು ಉಡುಪಿ ಅಲ್ಲ. ಓಯ್ ಏ ಬರ್ಸಗು ಬಾರಿ ಪಿರ. ಓಯ್. ಮರಿಯಲ್ಡು ನಾಯಿ ವಾಕಿಂಗ್ ಪಿನ ಮಲ್ಲ ಬೇಲೆ ಆಯ್ಕೆ. ನಂಬರ್ ಒಂಜೇ ಇರಲ್ಲ, ನಂಬರ್ ರಡ್ಡೇ ಇರಲ್ಲ, ಮಲ್ಲ ಬಲ್ಲ ಅತ್ತ ಮೇರಾಕಿ ಲಿಂಬೆ ಸರ್ಬತ್ ಮನ್ಪೆರೆ ಅಂಗಡಿ ಬೋಡು. ಸರ್ಬತ್ ಮನ್ಪೆರೆ ಬೋಡಣ ಬಲ್ಲಿ ಒಂಜಿ ಪತ್ತೊಂದು ಬೋಲಿ. ಸರ್ಬತ್ ಮಂತ್ ದಕ್ಕಣಾಂಡು ಅವು ತನ್ನಾತಿ ಕೊಡಿಪುನಿ. ಎಂಕುಲ್ಲ ನಡ್ನತ್ತು ನೆಮುಲು ಇತ್ತೆ ತುಂಡು ಲಿಂಬೆ. ಪಕ್ಕ ಕಂಟಿನ್ಯೂ ಬತ್ತದು, ಇಡೀ ಬಲ್ಲೆ ಜಿಂಜಿದು. ಬಚ್ಚಿರ ದೈತಡೆ ಪೋಯರ ಪುನಃ ಉಲಜ್ಜಿ. ಒಂಜೆ ಕುಪ್ಪದ್ರಾಂಡ ಒಂಜೆ ಗೆಡ್ಡೆ ದೈಕ್ಲೆ ಗೆಡ್ಡೆ ಪಂತಿ ಸರಿ ತಪ್ಪುನು ಕೂಡ ಅಡಿಗೆ ಮಾಡ್ಲು. ದೈಕ್ಲೆ ಪುರಂದು ಎಟ್ಟೆ ಇಟ್ಟು ಸಾವಯವ. ಈ ಅಂಗಡಿ ಕಂಡು ಈಟು ಪಾಡ್ನಿರ್ದು ಇಂದು ಪಾಡಿನ ದೈಕ್ಲೆಗ್ ಸೀಕ್ಲ ಬರ್ಪಿಗೆ ದಾಲ ಬರ್ಪಿಗೆ. ಮರಿಯರಡು ಏತದ್ದು ದಿಕ್ಕಿಲ್ಲ ಯಾವುದು ಒಂಜಿಡಿ ಪೋದನ್ನ ಕೆಸರಡು ಮುಕ್ಕುದು ಪೋ ಪ್ರಜೆ ಪುರದು ದಿಕ್ಕು ನನೆ ಬೇರೆ. ದಿಕ್ಕಿಜಿನ ಮರಿಯರಡು ಮಣ್ಣು ಹೊತ್ತು ನುಕ್ಕು. ಮನಸ್ಸು ಮಂತದಲ್ಲೇ ಬೂತಾಯಿ ಕಜಿಪು. ಇಲ್ಲಿ ಕಡ್ತು ಪಾಡುಂಡ ಮರಿಯಲದ ಬಸ್ಸಗ ಬೇಗ ಕುರಿದು ಬೊಕ್ಕ ಮಾಡಿದಾಗ ನೀರು ಮತ್ತು ರೆಡಿ ಊಟ ಕಾಪೊಡೆ. ಕಡ್ಪನಾಗ ಪೂ ಹಚ್ಚಿ ಒಂಜೊಂಜಿ ತಪ್ಪು ಕಡ್ಪನಾಗಲ ಪೂ ಹಚ್ಚಿ ಕೈಟ್ ಅಂಟು ಬತ್ತುಂಡು. ಈಟದ ಮನ್ಪೇಳಿ ನಿಕ್ಕುದೆ ಕಾರದೈಕ್ ನಂಬರ್ 1 ಉಂದು. ಒವ್ವೇ ಸೂಪರ್ ನೋಡ್ಗುಣ ಈ ಈಟಿಗೆ ಪವರ್ ಜಾಸ್ತಿ ಲೆಕ್ಕ. ಇತ್ತ ಪುದರೆ ಈಟು ಈಟದೆ. ನಮ್ಮ ನಡೆ ಪೋದು ಚಾ ಬರೆದು ಬರ್ತದೆ. ಇಂಥ ಬೇಲೆ ಮುಗಿದು ನನ್ನ ಬರ್ಪಿನ ವೀಡಿಯೋ ತೂಕ. ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಕುಲೆ. ಬಾಯ್.